ಅಂಚತ್ತೆ ಇರಡಕೇನು ಈ ತೀರಿಗೆ ಎಂಕಲೊಂಜಿ ಮದಿಮೆ ಆವಡು ಎನ್ನಲೊಂಜಿ ಹೊಸ ಜೀವನ ಶುರು ಮನ್ಪೋಡು ಅವು ಬರೋ ಪುಣಿತೆ ಇರ್ನಂಜಿ ಪಪ್ಪ ಮಗ ಆಸೆ ಪೂಜೆ ಒಂಜಿ ಪುಳ್ಳಿನ ಗೊಬ್ಬ ಆವಡು ಅಂಚಿನ ಮತ್ತೆ ಉಪ್ಪುಣದೆ ಉಪ್ಪುಡು ಬಂಡ ದಾದ ಗೊತ್ತುಂಡಿ ನಾಯಿ ಬುಡ ಇರತಿ ನಾಯಿ ಬಂಡ ಬಲ್ಪುಗ ಒಡೆ ಬಲಿ ಬುಡಿ ಕಾವದ್ದು ವಾರ ಈ ಚಡ ಉಡು ಬರ್ತದ್ದು ಕಲಾವಿದ ಶ್ರೀಮಂತೆ ಕಾಸರು ಅಂತ ಬರೋದು ಮನಸ್ಸು ಮೈದಾನ ಎಂಕಿ ಇರೊಂಜಿ ಫುಲ್ ಫ್ಲೆಜ್ ಸಿನಿಮಾ ಆಕ್ಟಿಂಗ್ ಮನ್ಪೋಡು ದಯಾಗ ನಮ್ಮ ತುಳು ರೈಟರ್ಸ್ ನಕ್ಲಿಗೆ ಬರೆಯರ ಬಲ್ಲಿ ಅಂಚಿನೊಂಜಿ ಕತೆ ಅದೇ ಕೊರಿಯರ್ ನಂದ ಇರ್ ಮನ್ಪೆರ ರೆಡಿ ಗ್ಯಾರಂಟಿ ಮಲ್ಪೆ ನಾಟಕದ ಪ್ರಾಕ್ಟೀಸ್ ಎಂಚ ಒಪ್ಪುಂಡು ಒಂಜಿ ನಾಟಕಕ್ಕೆ ಏತ್ ದಿನದ ಪ್ರಾಕ್ಟೀಸ್ ಮಾಡ್ಬೋದು ಎಂಕಲ ದಾದ ಗೊತ್ತುಂಡಿ ಹರಿಶಣ್ಣನ ಬಗ್ಗೆ ಅದೆಲ್ಲ ಪನೊಲ್ಲಿ ನಿಖಿಲ್ ಊರ್ದ ಮುತ್ತು ಎಂಕಲ್ನ ಎಡ್ಡೆ ಉಂದರ್ತಿ ಎಂಕಲೇ ಬೋಡ್ತೀನಿ ಆಯಮದ ಎಡ್ಡೆ ಉಂದಾಳು ನಿಖಿಲ್ ಮಾತ ಪ್ರೋತ್ಸಾಹ ಎಂಕಲ ಮಾತ ಪ್ರೋತ್ಸಾಹ ಉಂಡಾಗಿ ಅಪ್ಪಲ ಸುರುಕು ಬೋತೀನಿ ಏತ ಸಂಬಳ ಇರ್ಬೇಲೆ ಫಸ್ಟ್ ಅವಾಗ ಏತಿ 700 ರೂಪಾಯಿ ಸಂಬಳ ತಿಂಗಳು ಬಲ್ಲೆ ಅಣ್ಣ ನಡತ ಎಂಕಲ ಬಾರಿ ಬಚ್ಚಿನ ದೊಂಬುಲ ಒನಸದ ಬೊರ್ತುಲ ಆಂಡು ಒಂತೆ ಕುಲ್ದು ಪಾತಿರ್ಗ ಬಲಿ ಅಂತ ನಿರಲುಂಡು ಜಾಗೆ ನಾಯಿ ಬುಡ ಇರತಿ ಇಚ್ಚಪ್ಪ ನಾಯಿ ಬಂಡ ಬಲ್ಪುಗ ಒಡೆ ಬಲಿ ಬುಡಿ ಕಾವದ್ದು ವಾರ ಈ ಚಡ ಉಡು ಬರ್ತದ್ದು ಎಸ್ ಅಣ್ಣ ಇಂಟರ್ವ್ಯೂ ಮುಂದುವರಿಸಿಗ ಎಂಚ ಬನ್ನಾಗ ಸಿನಿಮಾ ನಾಟಕ ಪೂರ ಬಂಡಾರು ಆಂಡ ನಿಕ್ಲೆಗ್ ಒಂಜಿ ಮಲ್ಲಲ್ದ ಪುದರ್ ಫೇಸ್ ವ್ಯಾಲ್ಯೂ ಬತ್ತಿನಂಚಿನ ಅವನ ಬಲೆ ತೆಲಿಪಾಲೆ ಐಕ್ ಪೋಪಿನ ನಿಕನ ಆಲೋಚನೆ ದಯ ಬತ್ತನ ಏರ್ ಪಂಡಿನಿ ಬಲೆ ತೆಲಿಪಾಲೆ ಟೀಮ್ ಗೋರ್ಲೆ ನಿಕುಲು ಟೀಮ್ ಕಟ್ಟದಡೆ ಪೋಲೆ ಪಂಡದು ಸ್ಟಾರ್ಟ್ ಬಂಡ ಮೇರ್ ಲಕ್ಷ್ಮಿ ಸೇರು ಒಂಜಿ ಅರೆ ಏರ ಬಂಡೇರಿಗೆ ಬಲೆ ಪಲೆ ಉಂಡು ನವೀನನೆ ತಿಕ್ಕಿಯರಿಗೆ ಪಡೀಲ್ ಹತ್ತು ನಮ್ಮ ಡಿವಿಜನ್ ನವೀನ ಗೊತ್ತಾನ ನಿಖಿಲ್ ಒಂಜಿ ಪುದಾರ್ ಕೊಡ್ಲಿ ಬಂಡೇರಿಗೆಲ್ಲ ಲಕ್ಷ್ಮಿ ಸೇರು ಏಕಾರು ಉಮೇಶ್ ಮಿಜಾನ ಪುದಾರ್ ಕೊಡ್ದು ಹತ್ತಿ ಬಂದು ಹಿಡಿದು ಒಕ್ಕ ಹೆಂಗ್ 3 ಜನ ಸ್ಟಾರ್ಟಿಗೆ ಹಗಲು ಇರುವೇರೆ ಹೋಯ್ತು ಉಮೇಶ್ ಅನ್ನೆಲ್ಲ ಲಕ್ಷ್ಮೀಸ್ ಗಂಜಿ ಮಾಡ್ತಲ್ಲ ಒಂಜಿ ಮಲ್ತೇರು ಒಂಜಿ ಬಂಜನ ಒಂಜಿ ಕಾನ್ಸೆಪ್ಟ್ ಮಲ್ತೇರು ಬಾರಿ ನಾನು ಖುಷಿ ಅಂತ ಜನಗಳಿಗೆ ಹಿಡಿದು ಒಕ್ಕ ಏನಬಾರ್ದು ಒಂಜಿ ಗಾಳಿಪಟ ಒಂಜಿ ಕಾನ್ಸೆಪ್ಟ್ ಮಲ್ತ ಹಿಡಿದು ಒಕ್ಕ ಹೆಂಗ್ 3 ಜನ ಒಂಜಿ ವರ್ಷ 3 ಜನ ಇತ್ತು ಹೆಂಗ್ಲು ಆ ವರ್ಷ ಹೆಂಗ್ಲೆ 3rd ಪ್ರೈಸ್ ಸಿಕ್ಕಿನ ಫಸ್ಟ್ ಸೀಸನ್ ಹಿಡಿದು ಒಕ್ಕ ನಮ್ಮ ಹರಿಶ್ಚಂದ್ರ ಪೆರಾಡಿ ಲೇಡಿ ಪಾತ್ರ ಆರೇನು ಮಲ್ತದೆ 600 ಕಾನ್ಸೆಪ್ಟ್ ಮಲ್ತದೆ ಆ ಟೈಮಲ್ಲಿ ಹೆಂಗ್ಲಿಗೆ 3rd ಪ್ರೈಸ್ ಸಿಗ್ತದೆ ಅಂಚನೆ ಮಸ್ತ್ ವರ್ಷ ಪೂರ ಹಿಡ್ದು ಒಕ್ಕ ಸರಣ್ ಕೈಗಮ್ಮನ ಪಾಡ್ದು ಮಲ್ತ ಹಿಡ್ದು ಒಕ್ಕ ನಿತಿನ್ ತುಂಬೆ ಪೂರ ಮಾತ್ರ ಕಲಾವಿದ್ರನ್ನ ಪಾಡ್ದು ಕೆಲವು ಕಾನ್ಸೆಪ್ಟ್ ಮಲ್ತ ಹಿಡ್ದು ಒಕ್ಕ ಹೆಂಗ್ಲೆ ನಮ್ಮ ಕಲಾವಿದ್ರ ಬೆದ್ರಾಗ ನಮ್ಮ ಟಿವಿದ ಹತ್ರ ಹೆಂಗ್ಲೆ ಮಸ್ತ್ ಪುದಾರ್ ಪೂರ ಬರ್ತದೆ ಮಾತಾಡಲ್ಲ ಬಂದ ನಿಗೂ ಬಲೆ ಉಳ್ಳಾರದ ಅಂಜ ಹಿಡ್ದು ಒಕ್ಕ ನಾಟಕಗಳು ಪೂರ ಕೆಲವು ನಾಟಕ ಪಂಡ ಬೋಂಬೇಡು ಒಂದೇಟು ఒక ಪಿದೆಯವರು 2-3 ಸಾರಿ పోయా ಸುರು ಫ್ಲೈಟ್ ಬತ್ತೀನಿ ಓ ವಿಷಯ ನಾಟಕ ಕರ್ದ ಅದು ಬಲೆ ತೆಲಿ ಬಲೆ ಎಲ್ಪಲೆ ಅಡೆ ಮೊಟ್ಟೆ ರೀಮಾನ ಮಿತರ್ತಿಜಾರ್ ಇಜ್ಜಿ ಬಲೆ ತೆಲ್ಪಲೆ ಪಂಡ ಒಂಜಿ ನಮ್ಮ ಡಿದಾಗ್ಲ ಒಂದು ಪ್ರೋಗ್ರಾಮ್ ಅಂತ ಇತ್ತು ದುಬೈ ಅಂಜ ಆಗಲ ಮುಖಾಂತರ ಎಂಗ್ಲು ಪೋದಿತ್ತು ಸುರುತ ಅನುಭವ ವಿಮಾನದ ಪೋಡಿಗೆ ಅಂತುಂಡು ಫಸ್ಟ್ ಅತಿ ದಾಲಾಬ್ ಕುಲ್ಲು ದಾಲಾಬ್ ಧೈರ್ಯ ಅಂದ ಧೈರ್ಯ పోతాను పోడిಗೆ ಇರ್ತದೆ ಮಿತ್ತು ತಿರ್ತಾನ ಅವರೊಬ್ಬರು ಪೋಡಿಗೆ ಅಂತಂದು ಕಲ್ಯಾಣ ಅವರ ಒಕ್ಕ ಅಭ್ಯಾಸ ಒಕ್ಕ 3 ಸಾರಿ పోతాను ದುಬೈ 3 ಸಾರಿ ದುಬೈಗೆ పోతా ఒక ಬೇತಗಡೆ ఇంకా ఆ టైంలో ఆతిచ్చి అంచ ಈಗ ಫಸ್ಟ್ ಸೀಸನ್ ಬಾರಿ ಸೂಪರ್ ಹಿಟ್ ದುಬೈಗೆ పోనాಗ ಜನಕುಲು ಗುರ್ತಪತ್ತಂತಾರ ಊರ್ದಕುಲು ಗೊತ್ತಂತು ಗಾಳಿಪಟ ಪೂರ ಪನಂದಿತ್ತು ಎಡ್ಡೆ ಸಪೋರ್ಟ್ ಪೂರ ಮಲ್ತೀರು ದುಬೈ ಪೂರ ಎಡ್ಡೆ ಪಿದ ಇಂಚ ಪೂರ ಪೋನ ಎಡ್ಡೆ ಸಪೋರ್ಟ್ ಪೂರ ಮಲ್ತೀರು ಜನಕ್ಕೆ ಅಂಚ ತೀರು ಒಂಜಿ ಆಮ್ಲೆಟ್ದ ಅಂಗಡಿ ನಡಪೋಂತಿನಾರು ರಂಗಭೂಮಿಗೆ ಬರ್ತಾರೆ ಹೊರ ಪಿರ ತಿರುಗದು ತೂನಗ ಇರ್ನ ಜರ್ನಿದ ಬಗ್ಗೆ ಇರಗೆ ಏತು ಖುಷಿ ಉಂಟು ಹೆಂಗಿತ್ತು ಬಂಡ ನಮ್ಮ ಆಮ್ಲೆಟ್ ಅಂಗಡಿ ಬಂಗ ಬರ್ಪಣ ತೂನಗ ಮಸ್ತ್ ಆ ಟೈಮ್ ನಮ್ಮ ಬಂಗ ಬರೋಡಿತ್ತಂದು ಬಂಗ ಬೈದ
ಇತ್ತ ಬಂಡ ಇತ್ತ ಇಲ್ಲ ಬಂಡ ಮೆಗ್ಗಿನ ಹಾಕಲು ಬರ ಅಂತೆ ಧೈರ್ಯ ಕೊಡ್ತೀರಿ ಬಂಡ ಹಾಕಲು ಬಂಡ ಹಾಕಲು ಬೇನೊಂದಲ್ಲೇ ಇರ್ತಾ ನಂಗೆ ಧೈರ್ಯ ಉಂಟು ಮೆಗ್ಗಿನ ಹಾಕಲು ಬೇನೊಂದಲ್ಲೇ ಪಪ್ಪ ಅಮ್ಮ ನಂಗೆ ಎಡ್ಡೆಡ್ತು ಎಡ್ಡೆವು ಬಂಡ ನಿಂದತಿ ಅಂಜ ಮೆಗ್ಗಿನ ಹಾಕಲ ಧೈರ್ಯ ಉಳ್ಳೇ ಅನ್ನಿಸ್ತು ಬಂಡ ಹೆಂಗ್ ಬಂಡ ದಾದ ಗೊತ್ತುಂದಿ అయితే బేట పుర బెల్ల ఎల్లి యాక్సిడెంట్ పుర ఆదిత్య అదే ಹತ್ತು ಹಿಡ್ದು ನಾ ಹತ್ತು ಬತ್ತಿನ ಬೊಕ್ಕ ನಾಟಕ ಬತ್ತಿ ಬೊಕ್ಕ ಅವನು ಒಂಜಿ ಬೈಕ್ ಪೋನಾಗ ಒಂಚೂರು ಸ್ಕಿಡ್ ಅದು ಬೂರ್ದು ಜೊಮೆಸನಲ್ಲಿ ಎಲ್ಲ ಪೋನಾಗ ಒಂಚೂರು ಉಂದಾದ ಒಂಚೂರು ಪ್ರಾಚಾರ ಆದಿತ್ತು ಕಾರ್ ಅಂಜ ಹಿಡ್ಬೇಕು ಉಂತಾರೆ ಬರ ಬಂಗಾಪಲು ಮಂದಿ ಆಮ್ಲೆಟ್ ಅಂಗಡಿ ಬುಡ್ದು ಬಿಟ್ಟಿ ಐದು ಬೊಕ್ಕ ಒಂದೇ ಬಣ್ಣ ನಾಟಕ ಅವು ಮಲ್ತೊಂದಿಲ್ಲ ಅವಲ್ಲ ನಡು ಒಂಜಿ ಫಿಲ್ಮ್ ಪೂರ ಬತ್ತಂದ ಐದು ಹತ್ರ ಜೀವನ ಪೋನ ತೊಂದರೆ ಪಂಡ ತೈರೆಗ್ ರಂಗಭೂಮಿ ಅತನ ಸಿನಿಮಾ ಒಂದು ರಡ್ಡು ಬುಡ್ದು ದಾಲ ಬೇತ ಬಿಸ್ನೆಸ್ ನೆರ್ತಿ ದಾದ ಅಂಡಲ ನೆರ್ತಿ ಬರ್ತದ ಇಲ್ಲಲ್ಲಿ ತೆಂಚುಂಡು ಕಂಡೀಷನ್ ಇರ್ನ ತೊಂದರೆ ಇಜ್ಜಿ ಪಪ್ಪ ಅಮ್ಮ ಇತ್ತ ಬೆಂದ್ರೆ ಅಭಿಜಿ ಇಲ್ಲಡಲ್ಲೇ ಪ್ರಾಯ ಅದು ಆಮೇಲೆ ಏನಾಗಲು ಬರೋ ಬೆನ್ಪೇರು ತೊಂದರೆ ಇತ್ತು ತಂಜಿ ಪನ್ಪೇರು ತೆಲಿಪುನ ಮೋನೆದ ಪಿರವಡು ಒಂಜಿ ಆತು ಕಹಿ ಘಟನೆ ಎಲ್ಲ ಒಪ್ಪುಂಡು ಅಕುಲು ಅವೇನು ತೋಪ ವಜ್ಜೀರು ಅವಳು ಎದುರುಡುಪುನಂಚಿನ ಆತ ಆಡಿಯನ್ಸ್ ಖಾಲಿ ತೆಲಿಪವನ ಮಾತ್ರ ನಿಖಿಲ್ನ ಜವಾಬ್ದಾರಿ ಆದಿಪ್ಪುಂಡು ಇನ್ನೀರು ಓಪನ್ ಆದ ಪಾತಿರಲಿ ದಾಲ ಮನಸ್ಸಲ್ಲಿರ್ನ ಬೇಜಾರು ಸಂಕಟ ಅಂಚಿನದಲ್ಲ ಪಣಿಯರ ಒರಿದಿನ ಮೀಂದಲ್ಲ ಎಲ್ಲಿ ಪುನಃ ಒಂಜಿ ಬಂಗ ಟೈಮ್ ಇತ್ತಂದು ಪನ್ಲೆ ಪಂಡ ಅಪ್ಪಗ ಅವರ ಕೂಲಿ ಬೇಲೆ ಬರ ಪೋದು ಪಪ್ಪ ಅಮ್ಮ ಎಂಗುಲು ಎಲ್ಲಿ ಜೋಕುಲು ಅಪ್ಪೊಬ್ಬರ ಒಂದು ಬಂಗ ಇತ್ತು ಆ ಟೈಮ್ ಅಪ್ಪೊಬ್ಬರ ಸಂಬಳ ಬರ ಪಪ್ಪನಾಗಲಿ ಬರ ಕಮ್ಮಿ ಆಯ್ತು ಬೇಲೆ ಬರ ಉಪ್ಪುಜಿ ಆ ಟೈಮಡು ಅಂತ ಅಪ್ಪಗ ಅಮ್ಮನಾಗಲು ಬರ ನಟ್ಟಿಗೆ ಬರ ಪೋದು ಬರ್ತದೆ ಎಂಗುಲ ಸಾಂಕೊಂತೆ ಹೇಳ್ಬೇಕು ಬೇಲೆ ಬರ ಪೋದು ಬರ್ತದೆ ಹೇಳ್ಬೇಕು ಇಲ್ಲು ಬರ ಲೋನು ಅವು ಮಲ್ತದೆ ಇಲ್ಲಿ ಬರ ಕಟ್ಟದು ಅತಿ ಇರ್ತೆ ಎಲ್ಲಿಯ ಬಾಲ್ಯ ಪುನಗ ಎಂಚ ಬಜ್ಜಿ ಚೂಟಿ ಹುಡುಗೇನ ಅದು ಬಜ್ಜಿ ಪಾಪದ ಹುಡುಗೇನ ಎಂಚ ಸಾಧುವ ತೊಂದರೆ ಇಜ್ಜಿ ಪಾಪನೇ ಅಪ್ಪಾಗ ಅಪ್ಪಣ್ಣ ಶಾಲೆ ಬರುವಂತೆ ಎಂದ ಬಣ್ಣ ಒಂಜಿ ಆಸೆ ಇತ್ತು ಕಾಮಿಡಿ ಮಲ್ಪಡು ದಾದಂಡ ಸೇರೋಡು ಏರ್ನ ತೂದು ಇರಕ್ಕೆ ಬತ್ತೀನಿ ಕಾಮಿಡಿ ಎಂಕಲ್ ನಾವು ಊರು ಅಪ್ಪಾಗ ನಾಟಕ ಏರ್ನ ಒಂದು ಜಾಸ್ತಿ ನಾಟಕ ಅಪ್ಪ ಲೋಕಲ್ ಅಪ್ಪಾಗ ಬಂಡ ಊರ್ದಾಕ್ಲೆ ಮಲ್ತ ಕಾಪಿಗಾಡ್ ಅಕುಲ್ಪುರ ಬರೋಂತೀರ ಆ ಟೈಮ್ ಹೆಂಗ್ ಗೊತ್ತಿಜ್ಜಿ ಬಂಡ ಉಮೇಶ್ ಮಿಜಾರ್ ಬರ ಎಷ್ಟ ಕಾಮಿಡಿ ಬರ ಬರೋಂತೀರಿ ಊರುಡು ಬರ ನಾಟಕನ ಲಕ್ಷ್ಮೀ ಗಂಜಿಮಠ ಅದ್ರ ತೂದಿತ್ತೇನ ಅಪ್ಪಾಗ ಆ ಟೈಮ್ ಕಾಮಿಡಿ ಬರೋ ತೂನಾಗ ನಮಗ ಶಾಲೆ ಬರೋ ನಾಟಕ ಒಂದಿಟ್ಟು ಅಪ್ಪಾಗ ಒಬ್ಬರ ಆಸೆ ಇತ್ತು ಐದು ಉಮೇಶ್ ಅನ್ನೋದಕ್ಕೆ ರೋಗ ಮಲ್ಪ ಅಂಚ ಮಲ್ಪ ಎಂಕ್ಲು ಅಂಜಿ ಆಸೆ ಇತ್ತಲ್ಲಿ ಓಲೋಣ ಮಲ್ಪ ಹೊಡ್ದನ್ನ ಒಂದು ನಿಜ ಅದು అంటే ಉಮೇಶನ ಧೈರ್ಯ ಕೊಡ್ತು ಮಲ್ಪ ಯಾನಲ್ಲೇ ಬಂದು ಅಂಚ ಬತ್ತೀನಿ ಅಂಚ ಇತ್ತೆ ಈರು ಪಂಡರ್ ಜವನಾದಿಗೆ ಇತ್ತುಂಡು ಒಬ್ಬರ ಸರಿ ಬಟ್ ಇರೇಗ್ ಇಲ್ಲದ ಕಡಿರ ಮಗೆ ಅಪ್ಪೆಗ್ ಮಲ್ಲ ಬಾಲೆ ಆ ಜವಾಬ್ದಾರಿ ಪನ್ಪುನ ಬತ್ತೀನಿ ಯತ್ನೆ ಪ್ರಾಯಡ್ ಪಂಡ ಶಾಲೆ ಬುಡಿಬೇಕನೆ ಬತ್ತೇನೆ ಸರ್ ಪಂಡ ಬೇನೋಡು ಒಂಜಿ ಇಲ್ಲದ ಬಂಗಣ ದಾದಾನ ಮಲ್ಪೊಡು ಬಂದು ಅಪ್ಪಾಗ ಬರೋ ಸಂಬಳ ಕಮ್ಮಿ ಇಲ್ಲಲ್ಲ ಪಣ್ಣೊಂದು ಇತ್ತೇರ ನಿಕ್ಲಿಗವೇನೆ ಮನಸ್ಸಿಗಿಲ್ಲ ಮಾರಿ ಕಷ್ಟ ಉಂಡು ಹೆಚ್ಚು ನಮ್ಗೆ ಗೊತ್ತಾವಂತನದೆ ಬುದ್ಧಿ ತೆರಿಬೇಕು ಗೊತ್ತಾವಂತನದೆ ಬಂಗಣ್ಣಂದು ಇವಾಗ ಅಂಜ ನಮ್ಮಲ್ಲ ಬೇನೋಡು ಬೆನ್ನ ಮಾತ್ರ ಬಂದು ಯಾನು ಹೋಟೆಲ್ ಪೂರ ಪೋದು ಕುಡ್ಲಾಡು ನೆಟ್ ಬೆದ್ರಾಡ ನೆಟ್ ಪೂರ ಹೋಟೆಲ್ ಮಲ್ತದ್ದು ಸುರುಕು ಬೋತೀನಿ ಆಯ್ತು ಸಂಬಳ ಇರಬೇಲೆಗೆ ಫಸ್ಟಿಗೆ ಅವಾಗ ಏತಿ 700 ರೂಪಾಯಿ ಸಂಬಳ ತಿಂಗಳು 700 500 ಒಂದು ಸಾವಿರ ಬೊಕ್ಕ ಕೆಲವು ಹೋಟೆಲ್ ಸಂಬಳ ಇತ್ತನಲ್ಲ ಅವಾಗ ಕೊರಂದಿದ್ದಾನೆ ಕೆಲವು ತಿನಿಯರ ಕೊರ್ಪೇರು ಬಂದು ಐಟಿ ಕೆಲವು ಇರ್ತೇವೆ ನೆಕ್ಸ್ಟ್ ತಿಂಗಳು ಕೊರ್ಕ ಕೆಲವು ಕರೆಕ್ಟ್ ಕೊರಂತೇವೆ ಅಂಜ ಬಂಗಳು ಅಪ್ಪಾಗ ಬರ ಲೋನು ಒಂದು ಬರ ಕಟ್ಟಿದ್ದು ಇಲ್ಲ ಬರ ಅಂಡು ಅಂತ ಏಪ ಕಟ್ಟಿನಿ ಫಸ್ಟ್ ಇಲ್ಲ ನೀಕಲ್ಲ ಹೋಯ್ತು ನೆನಪಿದೆ ಒಂದೇ 20 ವರ್ಷ ಮುಂತ ಹಾವು ಐದು ಬೊಮ್ಮೆ ಒಯ್ಟಿತ್ತಾರೆ ನೀಕಲ್ ಓಡದಿಲ್ಲ ಮುಲಿತೆ ಇಲ್ಲ ಇತ್ತು ಮಣ್ಣದ ಗೋಡೆ ಮಣ್ಣದ ಗೋಡೆ ಅಪ್ಪಾಗ ಇತ್ತು ಅದಕ್ಕೆ ಇಲ್ಲ ಬರ ಕಟ್ಟಿದ್ದು ಆಯ್ತು ತೊಂದರೆ ಓಕೆ ಒಂದು ಅಲ್ತಾಡಿ ಜೀವನ ಬೋನ ಎಸ್ ಹರೀಶ್ ಅಣ್ಣಗೆ ಅಣ್ಣಂಜಿ ಖುಷಿ ಪಣ್ಣಂಡ
ಅರೆ ಬೇಜಾರದ ವಿಷಯ ಪಾತಿರ್ರೆ ಮನಸ್ಸಿಜ್ಜದ ಅದನ್ನ ಹರಿಶಣ್ಣ ಇಜ್ಜಿ ಬರ್ಚಿ ಬಂದ ನಮ್ಮ ಬೊಕ್ಕರೆ ಗೊತ್ತಾರೆ ಅಂಚಿನ ದಾಲ ಇಜ್ಜಿ ಸರ್ ಅಂಚಿನ ದಾಲ ಇಜ್ಜಿ ಮಲ್ಲ ಬಂಗ ಬಂದ ದಾಲ ಇಜ್ಜಿ ದೇವ್ರ ಇತ್ನೇಟ ನಡಪಡ ಒಂದಿಲ್ಲ ಮನಸ್ಸಿಗೆ ದಲ ತೊಂದರೆ ಆಯ್ತು ತೊಂದರೆ ಇಜ್ಜಿ ಅವ್ರು ಇತ್ತೆ ದಾಲ ತೊಂದರೆ ಇಜ್ಜಿ ಅಂಚತ್ತು ಇರಡಕೇನು ಈ ತೀರಿಗೆ ಎಂಕಲೊಂಜಿ ಮದಿಮೆ ಆವಡು ಎನ್ನಲೊಂಜಿ ಹೊಸ ಜೀವನ ಶುರು ಮನ್ಪೋಡು ಅವು ಬರೋಪುಣಿ ತೆಜು ಇರ್ನಂಜಿ ಪಪ್ಪ ಅಮ್ಮಗ ಆಸೆ ಪೂಜೆ ಒಂಜಿ ಪುಳ್ಳಿನ ಗೊಬ್ಬ ಆವಡು ಅಂಚಿನ ಮತ್ತೆ ಉಪ್ಪುಣದೆ ಉಪ್ಪುಡು ಬಂಡಾರ ದಾದ ಗೊತ್ತುಂಡಿ ಬರ್ಚಿ ಬಂದೆ ಕುಲ್ದಿನಿ ಬಂಡ ನಮ್ಮ ಕಾರಣ ಆತ ಸ್ಟ್ರಾಂಗ್ ಹೆಚ್ಚು ಬರ್ಚಿ ಅಂದೆ ಎಲ್ಲಿ ಪುನಃ ಎನ್ನದಿತ್ತೆ ಎಲ್ಲಿ ಬಂಗದ ನಾವು ಇಲ್ಲದ ಕುಲ್ದಾಲ ಒತ್ತಾಯ ಮಂತ್ ಜೀರಿ ತಂಡೇರು ಹಣ ಬರ್ಚಿ ಬಂದಿತ್ತೆ ಬೊಕ್ಕ ಮೆಗ್ಗೆನಾಗ್ಲೆ ಮದ್ಮೆ ಬಂದು ಹಿರ್ನ ಜವಾಬ್ದಾರಿ ಡೀರೆ ಒಂದು ಬಂತಿನ ಬಣ್ಣ ನಿಗುಲಾಲೆ ನಾನು ಆಪುಜಿ ಬಣ್ಣ ಒಕ್ಕ ಆಗ್ಲ ಕೇಳಿ ಕೆಲಸ ಆಪಣ ಆಪಣ ಇಜ್ಜ ದಾಲ ಬೈದಿಜಿ ಫೋಟೋ ಪುರ ಪತ್ತೊಂದು ಬತ್ತದು ದೂಲ ಕನ್ನ ಇಜ್ಜ ಅವರಲ್ಲ ಬರ್ಚಿ ಅಂತ ಏತು ಜನ ಉಲ್ಲರಿತ್ತು ಇಲ್ಲ ನೀವು ಇಲ್ಲರಿತ್ತೆ ಏತು ಮೆಗ್ದಿಗೆ ಮದ್ಮೆ ಆತನ ಅಲ್ಪನೆ ಬರೀಟು ಇಲ್ಲ ಉಳ್ಳೆ ಅಂಚ ಇತ್ತೆ ಮೆಗ್ಗೆನ ಬಿಡದಿ ಮಕ್ಕೊಂಜಿ ಮೆಗ್ಗೆ ಬಂಡ ಬೆಲ್ಮಂಡು ಹೋಟೆಲ್ ಬೆಲೆ ಅಂತ ಬೊಂಬೆ ಇತ್ತೆ ಕೊರೋನಾ ಇರ್ಬೇಕು ಊರುಡಿ ಫಸ್ಲಾಯ್ತು ಅಂಚ ಇತ್ತ ಪಪ್ಪ ಅಮ್ಮ ಮೆಗ್ಗೆನ ಬಿಡ ಏನ್ ಬರೋಲ್ಲ ಇಲ್ಲ ಇದು ಇರ್ನ ದಿನಚರಿ ಎಂಚೊಪ್ಪುಂಡು ಇತವ್ರಿ ಹಾಸ್ಯ ಕಲಾವಿದೆ ಇರು ಹೆಂಗ್ ಗೊತ್ತಿಜಿ ಬರ್ತಿ ಇರ್ ಪಂಡರು ಬೇಜಾರದ ವಿಷಯದಲ್ಲ ಜನ ಖುಷಿಟ್ಟು ವನ ಸೈಕನಿಕದಲ್ಲ ತೊಂದರೆ ಇಜ್ಜಿ ದಿನಚರಿ ಕಾಂಡ 7 ಗಂಟೆಗೆ ಲಕ್ಕುವರು ದಲ್ಲ ದೇವೇರ್ನ ಉಪುರ ಮನ್ಪುನ ಒಂದುಂಡ ಇರೇಗ ಕಾಂಡ ಲಕ್ಕುನು ಮೋನ ಬರ್ದಕ್ಕು ದೇರ ಕೈ ಮುಗ್ಗಿನ ಕೈ ಮುಗಿ ಚಾ ಬರ್ಪಿನ ಒಣಸ ಜಪ್ಪು ಕಾಂಡೇನೆ ಜಪ್ಪನ ಮಣ್ಣ ಅಂಜ ಹತ್ತು ಒಂದು ಅಂಜಿಂಚು ಪೋಪುನು ಜೊತೆ ಇಲ್ಲದಲ್ಲಿ ಬೇಲೆ ಜೊತೆ ಇತ್ತೆ ಒಂದು ಜೊತೆ ಒಂದು ಲಕ್ಕುನು ಕೂಡ ಟಿವಿ ಪೂರ ತೂಪುನು ಕೂಡ ಮಧ್ಯಾಹ್ನ ರೆಡ್ ಉನ್ಪಿನಿ ಕೂಡ ಕುಲ ಒಂದು ಟಿವಿ ಪೂರ ತೂಪುನು ಅಂತ ಮೊಬೈಲ್ ಮನೆ ಜೊತೆ ದಾಲ ಸೈಡ್ ಬಿಸ್ನೆಸ್ ಇಂಚ ಮನ್ಪುಗ ನೆತ್ತ ಒಟ್ಟಿಗೆ ಆತಲೆ ಮಲ್ಪುಗನ್ನು ಮಾತಾಡಿ ಬಂಡೇರ ಬೈಯಡ ಆಮ್ಲೆಟ್ ಅಂಗಡಿ ಮಲ್ಪು ಪಂಡ ಇಂಜ ಗೊತ್ತೀನಿ ನಾಟಕದ ಬಂಗ ದಾದ ಗೊತ್ತೀನಿ ನಮಗೆ ಗಿರಾಕಿ ಸಟ್ಟ ಪಂಡ ಸಟ್ಟ ಆನಂದ ನಮ್ಮ ಒಂದಿನ ನಾಟಕ ಬೇಗ ಪೋಪ ನಾಟಕದ ಬಂದ್ ಮಲ್ಪಡು ಗಿರಾಕಿ ಹಾಲಾಪುಂಡು ಅದಕ್ಕೆ ಬೊಡ್ಚಿ ಬಂದೇನು ಆಯ್ತು ಒಂದಕ್ಕೆ ಪೋತಿತ್ತು ಇತರ ಆಮ್ಲೆಟ್ ಅಂಗಡಿ ಪಂಡ ಒಂಜಿ ಬಿಸ್ನೆಸ್ ಪಂಡ ಇತ್ತೆ ಇಂಕ ಪಂಡ ಗೊತ್ತು ಪಂಡ ಅವೇದೆ ಬೇತ ಬೇಲೆ ಉದ್ಯೋಗ ಗೊತ್ತಿಜ್ಜಿ ಆಮ್ಲೆಟ್ ಅಂಗಡಿ ಬಿಡುದು ಬೇತವಲ್ಲ ಬೆನ್ನಿಯರು ಪೋತಿದ್ದಲ್ಲ ಹೆಚ್ಚು ಪೋತಿ ಹೋಟೆಲ್ಗೆ ಒಂಜಿ ಪೋತೆ ಪಂಡ ಹೋಟೆಲ್ ಸ್ಟಾರ್ಟಿಗೆ ಹೋಟೆಲ್ ಪೂರ ಮಲ್ಪಲ್ಲಿ ಹೋಟೆಲ್ ಪೂರ ಬೇಲೆ ಮಲ್ಪಲ್ಲಿ ಆಂಡ ಆಯ್ತು ನಮ್ಮ ಟೈಮ್ ಕೆಲವು ಅರ್ಜೆಂಟ್ ಪೋರೆಪ್ಪುಂಡು ಹೊಡೆಗಂಡಲ್ಲ ಅಂಜ ಬ್ಯಾಂಗ್ಳೂರು ಹೊಡೆಗಂಡ ಪೋರೆತ್ತಂದು ಅವು ಬಂಗ ಹಾಪುಂಡು ಮಂದಿ ಬರ್ಚಿ ಬಂದು ಹೋಗಿ ತೊಂದರೆ ದೇವದಾಡಿ ಒಂದು ದಿನ ಹೋಗೊಂಡು ಯಾವ ನನ್ನ ಹೆಂಗಿದಲ್ಲ ಮಲ್ಪ ಆಸ್ತಿ ಮಲ್ಪಡು ಒಂದು ಆಸೆ ಇಜ್ಜಿ ಮಲ್ಪಡು ಹೆಂಗ್ ತುಲೆ ಹರೀಶಣ್ಣ ಯಾನ್ ಸುಮಾರು ವರ್ಷದಿಂದ ಇರ್ನ ನಾಟಕ ಕಾಮಿಡಿ ಸ್ಕಿಟ್ ಪೂರ ತೂವೊಂದುಲ್ಲೆ ಒಂದು ಈ ವಿಡಿಯೋ ತಗೊಂಡು ಪುನಃ ನಿರ್ದೇಶಕರ್ನಕ್ಲಿಗೆ ಬರಹಗಾರರಿಗೆ ಪನ್ಪಿನಿ ತುಳುತಕ್ಲಿ ಎಂಕಿರ್ನ ಹಾಸ್ಯ ಖುಷಿ ಆಪುಂಡು ತೀರ್ ಬನ್ನಾಗ ಎಂಕ್ ಪಂಡ್ಯಾನ್ ಇರ್ನ ಎಂಕ್ ಪುದರ್ ಗೊತ್ತೇ ಇಜ್ಜಿ ಇರ್ನ ಜೀವದ ಕಟ್ಟು ತೂನಾಗ ಆ ಫಿಸಿಕ್ ತೂನಣಿದೆ ಓಣೆ ತೆಲಿಕೆ ಏರ್ಪುಂಡು ಹರೀಶಣ್ಣ ಸುಮಾರು ಪಿಕ್ಚರ್ಲೆಡ್ ಮಂದಿರ್ ಅಂಡ್ ಎಂಕೆಂಚ ಗೊತ್ತುಂಡೆ ಈತಂಜಿ ಕನ್ನಡ ಈ ಫ್ರೆಂಡ್ಸ್ ಅಂಚಿನ ಪೂರ ಪಿಕ್ಚರ್ಲು ಉಂಟು ದೋಸ್ತಿನೊಟ್ಟಿಗೆ 4 ಜನ ದೋಸ್ತಿನ ಉಪ್ಪುನ ಅಂಚಿನ ಒಂಜಿ ಪಿಕ್ಚರ್ ಅರ್ಧ ಗಂಟೆ 3/4 ಗಂಟೆ ಸೀನ್ ಉಪ್ಪುನ ಅಂಚಿನ ಒಂಜಿ ರೋಲು ಈರ್ ಮನ್ಪೋಡು ಪಂಡದ ಈ ರೀತಿ ಉಳ್ಳಾರೆ ಆಕ್ಟಿಂಗ್ ಮಂತೊಂದುಳ್ಳಾರ ಪೂರ ಸರಿ ಬಟ್ ಒಂತೆ ಕ್ಯಾರೆಕ್ಟರ್ ಬಾರಿ ಒಂತೆ ಉಪ್ಪುಂಡು ಬರ್ಪಾರ್ ಆಕ್ಟ್ ಮಂತ ಪೋಪಾರು ಬಟ್ ಇರ್ ಫುಲ್ ಫ್ಲೆಜ್ ಇಟ್ಲ ಬರೋಡು ಹಾಸ್ಯ ಬುಡ್ದುಲ ಇರ್ನವಲ್ಲ ಏತ ರಸವನ್ನು ನೆಂಕಲ್ ದೂತಿನೇ ಇಜ್ಜಿ ಆಕ್ಟಿಂಗ್ ಇದು ಅನ್ ಮಲ್ಪಲಿ ದಾದ ಗೊತ್ತುಂಡಿ ನಮ್ಮ ಅಂತ ಪಾತೇರ್ನ ಅಂತ ಡೈಲಾಗ್ ಕಮ್ಮಿ ಗೊತ್ತಾಂಡಿ ಆಕ್ಷನ್ ಮಾತ್ರ ಆಕ್ಷನ್ ನಮ್ಮ ಏತು ಬೋಡ ಆತೆ ಮಲ್ಪನು ನಮಕ್ ಏತು ಆಕಲಿಗೆ ಏತು ಬರ್ದು ಏತು ಆವು ಬಂದ ಸಾಧ್ಯ ಆಕಲೆ ಗೊತ್ತು ಬಂದು ಈತೆ ಆಪುಂಡು ಬೇರೆ ಜಾಸ್ತಿ ಆಪುಜಿ ಬಂದು ಆತೆ ಕೊರ್ಪೇರು ನಮ್ಮ ಆತೆ ಮಲ್ಪಡತ್ತಂದ 8 ಮಿನಿಟ್ ಮಲ್ಪರ ಆಪುಜಿ ಈತಿ ನಾಟಕ ಐಟ್ ಪೂರ ಒಂದು ಮಂದರ್ ತಿರೇಗಿ ಏಪಲ್ ಒಂಜಿ ಕಾಮಿಡಿ ಸ್ಕೆಚ್ ಆತನ ಒಂಜಿ ಸಿನಿಮಾದ ಕಥೆದಲ್ಲ ಕುಲು ಒಂದು ಬರೇಕ ಫ್ರೀ ಟೈಮ್ ಉಡುಲ್ಲ ಎಂಕುಲು ಅಂಜನ ಆತ ಮೈಂಡ್ ಇಜ್ಜಿ ಎಂಕ್ ಗೊತ್ತಾಂಡಿ ತುಂಬ ಸಣ್ಣ ಇಬ್ರು ಎಂಗ್ಳು ಪಾತಿರ್ನಾಗ ಎಂಗ್ಳು ಚರ್ಚೆ ಮಲ್ಪಕ್ಕೆಲ್ಲ ವಿಷಯ ಅವು ಕಾಮಿಡಿ ಇಂಚ ಮಲ್ಪ ಇರಡಲ್ಲ ನಿರ್ಧಾರ ದೇಪುನಾಗ ಚರ್ಚೆ ಅವಾರ ನಮ್ಮ ಪನ್ನೆಲ್ಲಕ್ ಏನು ಇರಾರು ನಮಕ್ ಒಂಜಿ 5 ಉಪ್ಪು ಒಂಜಿ ಬತ್ತಂದ ಅವೆಲ್ಲಕ್ ಏನು ಆರು ಅವು ನಮ್ಮದಾದ ಎಷ್ಟ್ರ ಮಲ್ತಂದ ಅವು ತಪ್ಪು ಅಣ್ಣ ಅವು ಬರ್ಚಿಮೆ ಇಂಚ ಮಲ್ಪುಗ ಅಂಚ ಪಾತೇರು ಮಾತೇರ್ಲ ಎಂಕುಲು ಪಾತೇರು ಕೆಲವು ಸರ್ ನಾಟಕದ ಪ್ರಾಕ್ಟೀಸ್ ಹೆಂಚ ಒಪ್ಪುಂಡು ಒಂಜಿ ನಾಟಕ ಏತ್ ದಿನದ ಪ್ರಾಕ್ಟೀಸ್ ಮಾಡ್ತಾರೆ ಎಂಕಲ ಒಂದು ದಾದ ಗೊತ್ತುಂಡಿ
ಅಂತ ಉಮೇಶ್ ಅಣ್ಣ ಬ್ರಾಂಚ್ ಬಿಜಿ ಪೇರು నేను బరకే ನಮ್ಮ ನಾಟಕ ಬರಕ ಅಂತ ಫ್ರೀ ಇತ್ತನ ಕುಲ್ವೆ ಕುಲ್ಲ ಬರಬೇಕು ಒಂದು 4 ದಿನ ಪ್ರಾಕ್ಟೀಸ್ ಮಾಡ್ಕೊಂಡು ಸ್ಟಾರ್ಟ್ ಆಗಿ 4 ದಿನ 4-5 ದಿನ ಪ್ರಾಕ್ಟೀಸ್ ಮಾಡ್ಕೊ ಬಕ್ಕ ಮಲ್ತಾನೆ ಪೋಯ್ ಅಂಚ ಬಕ್ಕ ಮಲ್ತಾ ಬಕ್ಕ ಇಟ್ಟ ಅನ್ಬೋಪು ನಾಟಕ ಅಂಚ ಹೆಂಗ ಯಾನ್ ಬೊಕ ಉಮೇಶ್ ಅಣ್ಣನ ಒಂತೆ ಆತೇರ್ನ ಕಲ್ದ ಪಾತೇರ್ನಾಗ ಉಮೇಶ್ ಅಣ್ಣ ಒಂಜಿ ಬಾರಿ ಜಾಲಿ ಜನ ನಿಜವಾದ ಇರ್ನ ಇಂಟರ್ವ್ಯೂ ಹಿಡಿದು ಉಮೇಶ್ ಅಣ್ಣ ಏಪನ ಇಂಟರ್ವ್ಯೂ ಕೊರಡಿತ್ತನು ಆರ್ ಇನ್ನಿ ಎಲ್ಲೆ ಎಂಕಲ್ನ ಟೈಮ್ ಬೇರೆ ಬಿಜಿ ಪೇರು ಅಂಜಪಿದೆ ಬರುತ್ತೆ ಉಮೇಶ್ ಅಣ್ಣನ ಸರ್ಕಲ್ ಅರ್ನ ಒಂಜಿ ಆಪ್ತವಲ ಎಡಿ ಇರ್ಲ ಉಲ್ಲರಿಂದಿಗೆ ಎಂದೇನು ಎಂಚ ಬನ್ನಾಗ ಲಕ್ಕಿಯ ಪೊಯ್ಯ ಅಂದ ಪಣ್ಣನಾಗ ಓಲೊಂದಿಜ್ಜಿ ಬೊಕ್ಕ ತೂನಾಗ ಓಲ ತಿರುಪತಿಡ ಓಲ ದೇವಸ್ಥಾನ ಅಂಚಿನ ಓಲ ಉಲ್ಲರು ಸೀದೊಂಜಿ 100 ಕಿಲೋಮೀಟರ್ ಎಂಚಾರು ಉಮೇಶ್ ಅಣ್ಣನ ಬಗ್ಗೆ ಇರ್ಬನ್ಲ ಹೆಂಗ್ ಈರ್ತು ಇನ್ನ ಉಮೇಶ್ ಅಣ್ಣ ಕಾಲಜ್ಜಿ ಯಾನ ಹೆಂಗ್ ಫೋನ್ ಅಲ್ಪೇರು ಓಲ್ಲ ಮುಲ್ಪ ಬೆದ್ರೆಡು ಅಲ್ಪ ಬಲ್ಲ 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 ಅನ್ಪೇರು ಓಡೆ ಎಂದು ಮನ್ಪಿಜಿ ಕಾರಣಜ್ಜಿ ಬಲ್ಲ ಕುಲ್ಲು ಫೋನ್ ಹೋದು ಮುರಣ್ಯರ ಇಂಚನೆ ಮುಂಬೈ ಉಂಟ ಹೋದು ಅತ್ತ ಯಾನ್ ಡ್ರೆಸ್ ಎಲ್ಲ ಬಂತಿದ್ದು ಡ್ರೆಸ್ ಮುದ್ದಿನ ಅಂದಕ್ಕೆ ನಮ್ಮ ಬೊಂಬೈ ಬರ ಹೋದು ಫ್ರೆಂಡ್ ನಗಲ ಬರ ಪಾತ ಬತ್ತ ಜಾಲಿ ಅಂಚನೆ ಕೆಲವು ದೇವಸ್ಥಾನ ಬರ ಪೋಂದು ಪೋಟ್ ಉಮೇಶ್ ಅಣ್ಣನ ಬಗ್ಗೆ ಈರು ತೂಯಿಲಕ್ಕೆ ಎಂಕ್ಲೆಗ್ ಉಮೇಶ್ ಅಣ್ಣನ ಬಗ್ಗೆ ಒಂದಾದ ವಿಷಯ ಗೊತ್ತಿಜ್ಜಿ ಈರು ತೂಯಿನ ಉಮೇಶ್ ಅಣ್ಣನ ಎಡ್ಡೆ ಗುಣಕ್ಲದ ಬಗ್ಗೆ ಬಂದ್ಲ ಎಂಕ್ಲೆ ಗೊತ್ತಿಜ್ಜಿ ಅಂದಿನ ದಾಲ ತೊಂದ್ರೆ ಏರ್ಲ ದಾಲ ದೂರ್ಲ ಅಂಚಿನ 6 ಮಂದಿನ ಒಂಜಿ ಎಡ್ಡೆ ಬೇಲೇಲು ನಂಚಿನ ವಿಷಯ ಪಾಪದಾಗಲ ಒಂಜಿ ಅಲ್ಪ ಮಲ್ಪ ಪಡ್ಕೊಂಡ್ಬಿನ ನರಡ ಒಂಜಿ ಪಾಪದ ಕಲಾವಿದ ಏರಂಡಲ್ಲ ಒಂಜಿ ಗೊತ್ತಿಜ್ಜಂಡ ಆಯನ್ ಎತ್ತದು ಧೈರ್ಯ ಕೊಡ್ದು ಆಯನ ಮಲ್ಪವೇರು ದುಂಬುರ್ದಲ್ಲ ಅದಕ್ಕೆ ಕಾರಣ ಏನಲ್ಲ ತುಲಿ ದಾಲ ಪೋಡಿಚ್ಚಿ ಏನ್ ಪೋಡಿ ಅಂತ ಪಾತೇರೇನೆ ಬಾಯ್ ಬರೋದು ಜನ ಆತ ಪೋಡಿ ಧೈರ್ಯ ದಾಲ ಬಿಜಿ ಪಾತೇರ್ ಬಂದ ಅಂಚ ಧೈರ್ಯ ಕೊರೋದು ಪಲ ಹೆಂಗಿರುತ್ತೆ ಫ್ರೆಂಡ್ಸ್ ಅಂಚ ಪ್ರತಿ ಒಂಜಿತ ಹೊರತ್ ಕಲಾವಿದ ಬತ್ತನಲ್ಲ ಹಾಗೆ ಧೈರ್ಯ ಕೊಡ್ತು ದಾಲ ಬಿಜಿ ಮಲ್ಪ ಬಂದ ಧೈರ್ಯ ಕೊಡ್ತು ಡೇರಿಂಗ್ ಕೊಡ್ತು ಗ್ಯಾರಂಟಿ ಗೊತ್ತು ಜನ ಕಲಾವಿದ ಮಲ್ಲ ಕಲಾವಿದ ಮಲ್ಪೇರು ಗ್ಯಾರಂಟಿ ಮಲ್ಪೇರು 100%. ತೊಂದರೆ ಉಂಡ ಅರೆ ಕೊರ್ಲಿ ಅರೆ ಕೊರ್ಲಿ ನಮ್ಮ ಈರ್ ಬರ್ಲಿ ಅಂಕುಲ ಏಪಲ ಬರ್ಲಿ ಇನಿ ನಮ್ಮ ಹರೀಶಣ್ಣನ ಇಂಟರ್ವ್ಯೂ ಮಂತೊಂದು ಪಂಡೆ ಕಡೆ ತೋಟದಲ್ಲ ಬೈದವಂತ ಸರ್ನ ತೋಟಕ್ಕೆ ಬೈದೀನಿ ಸರ್ ಇರ್ನ ಕುದ್ದಾರು ಸರ್ ಗಣೇಶ ಪೂಜಾರಿ ಮುಲ್ತಾರೆ ಥ್ಯಾಂಕ್ಸ್ ಸತ್ಕಾರ ಆಯ್ತು ಖುಷಿ ಹಿಂಗ್ ಕೊಡ್ಲ ಸರ್ ಅಂದೆ ಹರೀಶಣ್ಣನ ಬಗ್ಗೆ ಅದಲ್ಲ ಫೋನಲ್ಲಿ ನಿಕಲ್ ಊರ್ದ ಮುತ್ತು ಎಂಕಲ್ನ ಎಡ್ಡೆ ಉಂದರ್ತಿ ಎಂಕಲೆ ಬೋಡ್ತೀನಿ ಆಯ ಮಾತ ಎಡ್ಡೆ ಉಂದಾವಡು ನಿಖಿಲ ಮಾತ ಪ್ರೋತ್ಸಾಹ ಎಂಕಲ್ನ ಮಾತ ಪ್ರೋತ್ಸಾಹ ಉಂಡ ಗೇಪಲ ಏತು ವರ್ಷ ಇರ್ತದೆ ಯಾರನ್ನ ನಾಟಕ ಅಂಚಿನ ತೂಗೊಂದು ಸರ್ ಅನ್ನ ಒಂಜಿ 15 ವರ್ಷ 15 ವರ್ಷ ಅಂಗಡಿ ಪುರ ಬರಂತೀರ ಕಸ್ಟಮರ್ ಕಷ್ಟ ಒಂಜಿ 2 ವರ್ಷ ಪಿರ ಅಂಗಡಿ ತಿನ್ನದು ಆಮ್ಲೆಟ್ ಅಪಘಾತದಲ್ಲಿ ಇರೋನ ಪರಿಚಯ ತುಳು ಪಿಕ್ಚರ್ಲ ತೂಪಾರ ಸರ್ ತಂದೆ ಒಂಜಿ ಬೇಜಾರು ಬಂಡ ನಮ್ಮ ಅಮರಶ್ರೀ ಬಂದಾಂಡತ ಆತು ಆರೆಂಗಿಲ ಮೂಡುಬಿದ್ರಿದ ಮೈನದ್ದು ಮೂಡುಬಿದ್ರಿ ಬಾರಿ ಉಂದು ಕೊಡ್ತಿರತ್ತೆ ಅಮರ್ನಾಥ್ ಶೆಟ್ರಿ ಮೂಲ ನಮ್ಮ ಎಂಗಿಲ ಗ್ರಾಮಗಳು ಎಡ್ಡೆ ಒಂದು ಮಲ್ದಿರೋದು ಅತಿತ್ತ ಬಂದೊಪ್ಪು ನಡೆದು ನಿಕ್ಲೇದಲ್ಲ ಬೇಜಾರುಂಡ ಕುಡ್ಲಕ್ಕೆ ಬರೋಡತ್ತೆ ಅಂದ್ ಬಂದು ಬಂದು ಆಕಲ್ನ ಪರ್ಸನಲ್ ಇದೆಲ್ಲ ಇತ್ತು ಅಂಚದು ಬಂದಾಡದು ಬಟ್ ಇದನ್ನೇ ಇರಿಂಚ ತುಳು ಪಿಕ್ಚರ್ ಬತ್ತನು ಬರೋದಿತ್ತೆ ತುಳುಲ ಕನ್ನಡ ಪಿಕ್ಚರ್ ಅಂತೇನೆ ಓಕೆ ಯಕ್ಷಗಾನ ಇದಲ್ಲ ಆತ್ಮೀಯರಾದ ನಮ್ಮ ಹರೀಶಣ್ಣ ಗೊಂಜಿದಲ್ಲ ವಿಶಿ ಕೊರಲಿದ್ದೇನೆ ಅಲ್ಲೇನ ಅದೇ ಬಿಸಿ ಬಣ್ಣ ಎಂಗ್ಲಿ ಬಣ್ಣ ಆಯ್ ಒಂಜಿ ಎಂಗ್ಲ ಊರ್ದೈತಿ ಅಂಚೆ ಒಂಜಿ ಎಡ್ಡೆ ಅಲ್ಲ ಪೋ ಇಂಜ ನನ್ನ ನೆರ್ದಲ ಎಡ್ಡೆ ರೀತಿ ಹಿಡಿದು ಒಂಜಿ ಒಂದು ಆವಡು ನಾ ಎಂಗ್ಲ ಊರ್ದಾಗಲ ಅಂಡ ಎಡ್ಡೆ ಅತಿ ಖಂಡಿತ ಖಂಡಿತ ನಮ್ಮ ಊರ್ದಾಗಲು ಓಲ ಪೋಯ ನಿಖಿಲ್ ನಂಚಿನ ಸಪೋರ್ಟರ್ಸ್ ಇತ್ತನ್ನ ಖಂಡಿತ ಮಲ್ಲ ಮೂಡಬಿದ್ರಿದ ಬಣ್ಣ ಕಡ್ನಲೆ ಬಣ್ಣ ಎಂಗ್ಲೆ ಒಂಜಿ ಎಮ್ಮೆ ಐತಿ ಬೇರೆ ಇತ್ತೆ ಒಂಜಿ ಒಂದು ಅಂಡ ಎಂಗ್ಲಿ ಓಲ್ಲ
ಅದೇ ಬೇರೆ ಬೊಮ್ಮಾಯಿಗೆ ಪಿದೇರು ಅಂತ ಪೋಯಡ ಈಗಲ ಫ್ಯಾಮಿಲಿದಾಗಲು ಬರೋ ಫೋನ್ ಮಲ್ಪೀರು ಪಿದೇರು ಬೈತೀರು ಅಂಚೆ ಅದು ಎಂಕ್ಲಿ ಎಡ್ಡೆ ಅದೇ ಅಂಚ ಖುಷಿ ಉಂಡತೆ ಎಡ್ಡೆ ಉಂಡ ತೊಂದರೆ ಅಂಚಾರ್ನ ಒಂಜಿ ಸಾಹಸ ಕತೆ ನೀನು ಜನಕ್ಲಿಗೆ ತೆರಿಪೋಗ ಬಂದೆಂಗಳು ಜೀವನ ಸ್ಟೋರಿ ಬಂದು ಮಂತಂದುಲ್ಲ ಎಡ್ಡೆನೇನು ಆರು ಹೋಲ್ತಾರೆ ಏರು ದಾದ ಪಣ್ಪಿನಂಚಿನ ಆರು ಕಡನಲೆ ಕಡನಲೆ ಪಂಡ ಕಡನಲೆ ಕಡನಲೆ ಊರವೇ ಕಡನಲೆ ಅನ್ನು ಗೊತ್ತುಂಡು ಸ್ವಲ್ಪ ಅಂದಾದನ್ನು ಗೊತ್ತು ಅಂಡ ಹಿಂಗೆ ಎಲ್ಲಿ ಗೊತ್ತುಂಡು ಅಂಡ ಓ ಇಲ್ಲದ ಮಾತ ಊರು ಗೊತ್ತುಂಡು ಅಂಡ ಒಲ್ಪದಾರ ಇಲ್ಲು ಮಾತ ತೂತಿಚೇನು ಅಂಡ ಎಂಗ್ಲು ಒಂಜಾರು ಬ್ಯಾಕ್ ಸಪೋರ್ಟ್ ಎಡ್ಡೆನು ತೊಂದರೆ ಆಶೀರ್ವಾದ ತುಪ್ಪಡಿ ಮಗನ ಊರು ಡೇ ಬಂದು ಒಟ್ಟು ಫ್ರೆಂಡ್ಸ್ ನಗಲ್ ಮಸ್ತ್ ಅದೇ ಮಕ್ಕಳೊಟ್ಟಿಗೆ ಓಪನ್ ಜಾಸ್ತಿ ಮಸ್ತ್ ಥ್ಯಾಂಕ್ಸ್ ಸರ್ ಅತಿಥಿ ಸತ್ಕಾರ ವರ್ಕ ಬೋಲೆ ಅಣ್ಣ ಮಸ್ತ್ ಪಾತೇರಿಯ ಸುಮಾರು ವಿಷಯಲೆಲ್ಲ ಪಂಡರು ತೀರಡಕ್ಕೆ ಏನು ಬಂದಂಡ ಒಂಜಿ ಕಲಾವಿದೆ ಒಂಜಿ ಸಿನಿಮಾ 10 ಸಿನಿಮಾ 100 ಸಿನಿಮಾ ಹಾಗೆ ಏಪ ಯಶಸ್ಸು ಬರು ಬಂದು ಪನಿಯರೇ ಬಟ್ ಒರಿ ಕಲಾವಿದೆ ಯಶಸ್ಸುಗೋಸ್ಕರ ಎಂಚ ಕಾತು ಉಪ್ಪೋಡು ಬಂಡದುಂದು ಇತ್ತ ಕೆಲವರಿಗೂ ಯಾನಿ ಇನಿಮಂತೆ ಎಲ್ಲನೇ ಯಶಸ್ಸು ದಿಕ್ಕೋದು ಒಂದು ಯಶಸ್ಸುದ ಗುಟ್ಟಿ ಎಂಚಿನ ಇರ್ನ ಪ್ರಕಾರ ದಾದ ಬಂದಾಗ ನಮ್ಮ ಒಂದು ಟೈಮ್ ಉಪ್ಪುಂಡು ಆ ಟೈಮ್ ನಮ್ಮ ಒಂಜಿ ಹೂವಂಡಲ ಒಂಜಿ ಪಾತ್ರ ನಮ್ಮ ಜನಕ್ಕೆ ಮುಟ್ಟುವ ಗ್ಯಾರಂಟಿ ಅಂಚಾದ ಏಪಣ್ಣಲ್ಲ ಒಂಜಿ ದಿನ ಎನ್ನ ಒಂಜಿ ಪಾತ್ರ ಜನಕ್ಕೆ ಗ್ಯಾರಂಟಿ ಮುಟ್ಟುಂಡು ಮನ್ಪಿನ ಧೈರ್ಯ ಅಂಕೊಂಡು ಖಂಡಿತ ಜನಕ್ಕೂ ಸಪೋರ್ಟ್ ಮಲ್ಪೀರು ಇತ್ತ ಯಾನೊಂಜಿ ಪಾತಿರ ಪಂಡೆ ಇರಗವು ಎಂಚ ಇಷ್ಟ ಅಂಡ ಈರೆ ಎಲ್ಲೆಲ್ಲೇ ರೋಲ್ ಉಲ್ಲರು ಸರಿ ಎಂಕಿ ಇರೊಂಜಿ ಫುಲ್ ಫ್ಲೆಜ್ ಸಿನಿಮಾ ಆಕ್ಟಿಂಗ್ ಮನ್ಪೋಡು ದಯಾಗ ನಮ್ಮ ತುಳು ರೈಟರ್ಸ್ ನಕ್ಲಿಗೆ ಬರೆಯರ ಬಲ್ಲಿ ಅಂಚಿನ ಒಂಜಿ ಕತೆ ಅತೆ ಬರೀ ಕೊರಿಯರ್ ನಂದ ಇರು ಮನ್ಪೆರೆ ರೆಡಿ ಗ್ಯಾರಂಟಿ ಮಲ್ಪೆ ಅಂಡ ಎಂಕ ಒಂಜಿ ಆಸೆ ಅದವನ್ನ ಮಲ್ಲ ಪಾತ್ರ ಮಲ್ಪನೇ ಇರಲ್ಲ ಎಲ್ಲೇ ಪಾತ್ರಡು ನಮ್ಮ ಜನಕ್ಲೇನು ಒಂಜಿ ತೋಜುಡು ಜನಕ್ಲೆ ಒಂಜಿ ರಂಜಿ ಸೋಡ್ ಬಂದು ಒಂಜಿ ಆಸೆ ಆಯ್ತು ಮಲ್ಲ ಪಾತ್ರನೇ ಬೋರ್ಡ್ ಬಂದಲ್ಲ ಹೆಚ್ಚು ಎಲ್ಲೇ ಪಾತ್ರಡ್ಲ ನಮ್ಮ ಒಂಜಿ ಸೀನ್ ಪೊಗ್ಗೆನಲ್ಲ ಅವು ಸೀನ್ ಒಂಜಿ ಪಾಸ್ ಅಂದ ಜನಕ್ಲೆ ಮುಟ್ಟುನು ಗ್ಯಾರಂಟಿ ಮಲ್ಲನೇ ಬೋರ್ಡ್ ಇಚ್ಚಿತಾವ ಇರ್ನ 20 ವರ್ಷದ ಜರ್ನಿ ರಂಗಭೂಮಿದ 20 ವರ್ಷ ಜಾಸ್ತಿ ವರ್ಷ ಹೊರ ತಿರುಗಿದ್ದು ತೂನಾಗ ಇರೆಗ ಜರ್ನಿ ಏತು ಖುಷಿ ಮಸ್ತ್ ಖುಷಿ ಉಂಟು ಎಂಕಿ ಇತ್ತೆ ಬಂದ ಎನ್ನ ಜೀವನ ಅಂದೇ ಆದ್ಬೋದು ಬಂದ ನಾಟಕ ಫಿಲ್ಮ್ ಬಂದ ಇದು ಬೇರೆ ಬೇರೆ ಮಲ್ತಂದಿಜ್ಜಿ ಅಂದ್ರೆ ನಾ ಮಸ್ತ್ ಖುಷಿ ಉಂಟು ತೊಂದರೆ ಆಯ್ತು ಇತ್ತ ಬೊಂಬೈ ಫಾರಿನ್ ಊರ ಪೋಯರ್ ಬಂಡರ್ ಇತ್ತ ನಮ್ಮ ತುಳುವೇರ್ ನಕುಲು ಅಲ್ಪೊಲ್ಲಿರ ಅಕುಲು ಕಲಾವಿದರಿಗೆ ಬಾರಿ ಜೀವ ಗೋರ್ಪೇರು ಇರೆಗದಲ್ಲ ಅಂಚಿನ ಅನುಭವ ಖಂಡಿತ ನಮ್ಮ ಬಂಡ ನಮ್ಮ ಬಾರಿ ಪುಗಾರ್ ಬಂಡ ಒಂದು ರೂಮ್ ಬರಲ್ಲ ತಗೋಪಿರು ಒನಸ್ ಗಾಡಿ ಹಿಡಿ ಬರೋ ತಿರ್ಗಾರ ಬರೋ ಇಂಚು ಬರಲ್ಲ ತಗೋಪಿರು ನಮ್ಮನ್ನು ಎಷ್ಟು ಸಪೋರ್ಟ್ ಒಂದು ಮಸ್ತ್ ಥ್ಯಾಂಕ್ಸ್ ನಮ್ಮ ಊರ್ದಾಗ ಬಂಡ ಮಾತಿರಗಲ ಬೊಂಬೈ ಡುಪ್ಪುನಂಚಿನ ಪಿದೈ ದೇಶಡು ಫಾರಿನ್ ಪ್ರತಿ ಒಂಜಿ ಊರು ಡುಪ್ಪುನಂಚಿನ ತುಳುವೇರಿಗೆ ಎನ್ನ ಹರೀಶ್ ಕಡಂದಲೆ ಮಲ್ಪುನಂಚಿನ ನಿಗ್ಲಿಗೆ ಉಡಲ್ ಇಂಜಿ ಸೊಲ್ಮೇಲ್ ಮಸ್ತ್ ಸಪೋರ್ಟ್ ಮಲ್ಪಾರು ಬತ್ತಂದ ಊರ್ದಾಗ್ಲಿ ಪ್ರತಿ ಒಂಜಿ ಕಲಾವಿದಾಗಲ ಇವ್ರು ಮಸ್ತ್ ಸಪೋರ್ಟ್ ಮಲ್ಪಾರು ಇಂಚೆನೆ ಪ್ರತಿ ಒಂಜಿ ಕಲಾವಿದಾಗಲ ಸಪೋರ್ಟ್ ಮಲ್ತಂದು ಪ್ಲೇ ಬಂದು ಏನಿಗ್ಲಿಕ್ಕೆ ಏನೊಂದಿಲ್ಲ ಆಯ್ತು ನಾನು ಪಾಡೊಂದು ಪೇರು ಥ್ಯಾಂಕ್ ಯು ಇನ್ನು ನಮ್ಮ ಹರೀಶ್ ಅಣ್ಣನ ಬತ್ತೇರು ಅರಸರು ಪಂಡೇರು ಹೆಂಗ ಬೈಟ ಒಂದು ನೀರೊಂದು ಗೊತ್ತಿಜ್ಜಿ ಮಾತ್ರ ಥ್ಯಾಂಕ್ ಯು ಖುಷಿ ಅಂడి ಖುಷಿ ಆಗ ಹೆಂಗ ಸಬ್ಸ್ಕ್ರೈಬರ್ಲ ದಿಕ್ಕಿದ್ದೀರಿ ಬೊಂಬಾಟ್ ಸಿನಿಮಾದ ಬೊಂಬಾಟ್ ಸಿನಿಮಾದ ಒಂದು ಸಬ್ಸ್ಕ್ರೈಬರ್ ಇನಿ ನಮ್ಮ ಹರೀಶ್ ಅಣ್ಣನ ಇರ್ನ ಊರ್ದಾರ ಇರ್ನ ಪರಿಚಯದಾರ ಪನ್ಲ ಯಾರನ್ನ ಬಗ್ಗೆ ಎರಡು ಮಾತಾರ ಯಾರನ್ನ ಬಗ್ಗೆ ಪನ್ಪುಂದದು ಒಂಜಿ 15 ವರ್ಷದ ಮಿತ್ತ ಪರಿಚಯ ಅದು ಆರ ಆಮ್ಲೇಟ್ ಅಂಗಡಿ ಇತ್ತೇರು ಒಂಜಿ ಅಪ್ಪಗರ್ದಕ್ಕ ತಗೊಂದಿಲ್ಲ ದುಮ್ಮೆ ಅಂಚಲ್ಲರ ಇತ್ತಲ ಅಂಚನಲ್ಲ ಕಲವೇ ಜಾದ ಆಮ್ ಪನ್ಪುನ ಅಪುರ ದಾಲೆಜ್ಜಿ ಬೊಕ್ಕ ಇಷ್ಟವೇನ ಎಂಗ್ಲೇನು ಇಷ್ಟವೇನ ಕಲಾವಿದೆ ಎಂಗ್ಲು ಯಾಪಲ ಗಾಳಿಪಟ ಹರಿಸಿ ಕಡಂದಲ್ಲಿ ಬಂದ ಗಾಳಿಪಟ ಅದೇ ಅಂಚ ಈಗ ಮೇರ್ನ ಸಂದರ್ಶನ ಮಾಡ್ತದಲ್ಲಾರ ಭಾರಿ ಖುಷಿ ಅಂಡ್ ಸೂರಜಣ್ಣ ಥ್ಯಾಂಕ್ ಯು ಬರೋಡು ಇಂಚಿನ ಕಲಾವಿದಿರಿ ಎಂಕ್ಲಿಗೆ ಜನಕ್ಕೆ ಗೊತ್ತಾವಡು ಅಂಚ ಆಲ್ ದಿ ಬೆಸ್ಟ್ ಹರ್ಷಣ್ಣ ನನ್ನಾತು ಮಲಮಲ್ಲ ಕಲಾವಿದರ ನೊಟ್ಟು ಆ್ಯಕ್ಟ್ ಮಾಡ್ಕೊಡು ಖಂಡಿತ ಕಲಾವಿದೆ ಬಡ ಕಲಾವಿದೆ ಕಲಾವಿದ ಶ್ರೀಮಂತೆ ಕಾಸರು ಅಂತ ಬಡದು ಮನಸ್ಸು ಮೈದಾನ ಥ್ಯಾಂಕ್ ಯು ಅಣ್ಣ ಬನ್ನಿ ಸರ್ ಇನಿತ ನಮ್ಮ ಸಂದರ್ಶನದ ಕಡೆಯತ ಗಟ್ಟಡುಲ್ಲ ಇರೆಗ್ ಏರೆಗಾಂಡಲ್ಲ
ಸಾರಿಗೆ ಏನಾರು ಇತ್ತಂಡ ಹಿರಿಯರದು ಬೇಜಾರಾತಿ ನಾಕ್ಲೆಗೆ ಅತ್ತಂಡ ಏರೆಗಾಂಡಲ್ಲ ಥ್ಯಾಂಕ್ಸ್ ಒಂದು ಪನಿಯರ ಬಾಕಿ ಇತ್ತಂಡ ಈ ವಿಡಿಯೋ ಇರ್ಬಾನೋಲಿ ನಾನು ಥ್ಯಾಂಕ್ಸ್ ಪನ್ಪದೆ ಅವಂಡ ನಮ್ಮ ತುಳುವೇರು ಪ್ರತಿ ಒಂಜಿ ಕ್ಷೇತ್ರ ಮಾತ ಊರುಳ್ಳ ಒಲ್ಲೇರು ಬೆಂಗಳೂರು ಆಡು ಬೆತ್ತ ಪಿದಾಗುಡು ಒಂದೆಟ್ಟು ಬೊಂಬೆಡು ಮಾತೆಲ್ಲ ಒಪ್ಪೇರು ಅಂಚೆ ಊರುಳ್ಳ ಮಾತು ನಮ್ಮ ಅಭಿಮಾನಿಗಳು ಬರೋಲ್ಲೇರು ಕಲಾವಿದರಿಗೆ ಮಸ್ತ್ ಸಪೋರ್ಟ್ ಮಾಡ್ತಾನಲ್ಲೇರು ಅಂಚೆ ಅದು ನಿಗುಲು ಮಾತೆರ್ಲ ಈಟ್ನಟ್ಟೆ ಎಂಕ್ಲ ಟೀಮಿಗೂ ಉಮೇಶ್ ಮೇಜಾರ್ನ ಟೀಮ್ಗೂ ನಿಗುಲು ಮಸ್ತ್ ಸಪೋರ್ಟ್ ಮಾಡ್ತಂತಾರೆ ಇಂಚೆನೆ ಮಲ್ಪಲೆ ಬಂದು ನಿಗುಲಿ ಮಾತ್ರೆಲ್ಲ ಕಳಕಳಿಯ ಕಲಕಲಿಯ ವಿನಂತಿ ಮಾಡ್ತಂದಿಲ್ಲ ಏರೆಗಾಂಡಲ್ಲ ಸಾರಿ ಪನಿಯರ ಉಂಡ ಇಲ್ಲದಕ್ಲೆಗೆ ಅತ್ತಂಡ ಏರೆಗಾಂಡಲ್ಲ ಇಚ್ಚ ಪಂಚದಾಲ ಅಜ್ಜಿ ಸಾರಿ ಅಂಚಿನದಾಲ ತಪ್ಪು ಏನರ್ದಲ್ಲ ಅತಿಚಿ ಏರೆಡ್ದಲ್ಲ ಎಂಕ್ಲದಲ್ಲ ಅತಿಚಿ ಎಸ್ ಇನ್ನಿತ್ತ ಸಂದರ್ಶನದ ಲಾಸ್ಟ್ ಗಟ್ಟಡುಲ್ಲ ಅಣ್ಣ ಇರ್ನ ಟೈಮ್ ಕೊರ್ದು ಎಂಕಲ್ನೊಟ್ಟಿಗೆ ಸುಮಾರು ವಿಷಯ ಏನು ಪಾತಿರಿ ಇರ್ನ ಜರ್ನಿದ ಬಗ್ಗೆ ಎಂಕಲ್ಟ ಪಂಡಾರೆ ಎಂಕಲ್ನ ಕರೆಕ್ ಹೋಗೊಟ್ಟದು ಇರು ಇಡಮುಟ ಬತ್ತದು ಪಾತಿರ್ನೇಕ್ ಸೊಲ್ಮೇರು ಥ್ಯಾಂಕ್ಸ್ ಮಾತೆರೆಗಳ ಈ ಚಾನಲ್ದ ನಿಕ್ಲೆಗು ಮಾತೆರೆಗಳ ಎನ್ನ ಉಡಲ್ ಇಂಜ ಸೊಲ್ಮೇಲೆ ಥ್ಯಾಂಕ್ಸ್ ಮಾತೆರೆಗಳು ಎಸ್ ಒಂದು ಇನ್ನಿತ ಬೊಂಬಾಟ್ ಸಿನಿಮಾದ ವಿಶೇಷ ಸಂದರ್ಶನ ಗಾಳಿಪಟ ಯಾನೆ ಹರೀಶ್ ಕಡಂದಲ್ಲ ಮೆರ್ನ ಲೈಫ್ ಸ್ಟೋರಿ ಜರ್ನಿದ ಬಗ್ಗೆ ಸುಮಾರು ಎರಡ ಒಂತೆ ಫೀಲಿಂಗ್ಸ್ ವಿಷಯ ಏನು ಬೇಜಾರದ ವಿಷಯ ಏನು ಪಾತೆರ ಟ್ರೈ ಮಂತ ಬಟ್ ಅರ್ನ ಮನಸ್ಸು ಎಂಜಂಡು ಬಂದಾಗ ಫೀಲಿಂಗ್ ಪನ್ಪನ ಹಿಡ್ದಿಲ್ಲ ಏಪಲ್ಲ ಏನು ಖುಷಿ ಉಪ್ಪೆ ನಾಲ್ ದಿನ ತೆಲಿಪು ಅಂತ ಉಪ್ಪೆ ಬಂದದ್ದು ಸೊ ಪಂಡದಲ್ಲ ಬದಲಾಪುಜ ಬದಲಾಪುಜ ಮೆಂಚನೆ ಒಪ್ಪದಿ ಪಂಡ್ರೆಲ್ಲ ಬಲ್ಲಿ ನಿಜವಾದ ಎನ್ನ ಲೆಕ್ಕೊಡು ನಮ್ಮ ಬಕ್ಕರೆ ಅದೇ ನಮ್ಮ ಕಷ್ಟನ ಪನ್ನೋಡದಿ ಅಂಚ ಎನ್ನ ಮನಸ್ಸು ಬಕ್ಕ ಬಾಕಿದಾಗಲ್ಲ ಹೆಂಗೆ ಗೊತ್ತು ಎಸ್ ಒಂದು ಇನ್ನಿತ ಹರೀಶ್ ಅಣ್ಣನ ಲೈಫ್ ಸ್ಟೋರಿದ ಇಂಟರ್ವ್ಯೂ ನಿಕ್ಲಿಗೆ ಖಂಡಿತವಾದಲ್ಲ ವಿಡಿಯೋ ಇಷ್ಟ ಆದಿಪ್ಪು ಅವ್ರನ್ನ ಜರ್ನಿದ ಬಗ್ಗೆ ನಿಕ್ಲಿಗೆ ಖುಷಿ ಇಪ್ಪು ಅಂದೇನುವೆ ಬೊಕ ನಮ್ಮ ವೀಕ್ಷಕರು ಒಂಜಿ ಪನ್ಪಿನಿ ಹರೀಶ್ ಅಣ್ಣನ ಮಸ್ತ್ ಪಿಕ್ಚರ್ಲಿ ಅಂತೂತಾರೆ ನಿಕ್ಲಿಗೂ ಹೂ ಪಿಕ್ಚರ್ದ ಕಾಮಿಡಿ ಸೀನ್ ಮಸ್ತ್ ಇಷ್ಟ ಆರು ವಾ ಸಿನಿಮಾದ ರೋಲ್ ಬನ್ನಾಗ ನಿಕ್ಕಲು ಕಂಡಪಟ್ಟೆ ಹೇಳ್ತಿದ್ದಾರೆ ಪನ್ಪುನೇನು ತಿತ್ತು ವಿಡಿಯೋದು ಕಮೆಂಟ್ ಪಾರ್ದು ಪನ್ಲೆ ಅಂಚಾದ ಇನ್ನಿತ ವಿಡಿಯೋನು ಇಡೆಗೆ ಎಂಡ್ ಮಂತಂದಲ್ಲ ವಿಡಿಯೋ ಇಷ್ಟ ಆದಿತ್ತನ ವಿಡಿಯೋನ ಲೈಕ್ ಮನ್ಪುಲೆ ವಿಡಿಯೋನ ಶೇರ್ ಮನ್ಪುಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ನನಲಾತ್ ಸಾಧನೆ ಮಂದಿ ನಂಚಿನ ತುಳುವೇರೇನು ಕನ್ನಡಿಗೇರೇನು ಮಾತ ಈ ಚಾನಲ್ ಲೆಗಲು ಕುಲ್ದು ಸಂದರ್ಶನ ಮನ್ಪೇರಲ್ಲ ನಿಖಿನ ಪ್ರೀತಿ ಪ್ರೋತ್ಸಾಹ ಏಪಲ್ ಎಂಕಲ್ನ ಮಿತ್ತು ಇಂಚೆನೆಪ್ಪಾಡು ಸೊಲ್ಮೇಲು ಥ್ಯಾಂಕ್ ಯು